ಇಂದೇ ಯಾನಿನಿ ಪಿಕ್ಚರ್ಗೆ ಪೋಡೆ ಏತು ದಿನಾಂಡಿ ಲೆತ ಪೋವಂದೆ ಲೆತ ಪೋಪೆ ಪಂದು ಲೆತೊಂದೆ ಪೋತು ಜರ್ ಇನಿ ಲೆತೊಂದು ಪೋವಡೆ ಯಾನ್ ಪನ್ನ ಕೇನೊಂದುಲ್ಲರ ಇಜ್ಜ ತುಲೆ ಫೇಸ್ಬುಕ್ ವಾಟ್ಸಪ್ ಕೈತಲ್ದಿಲ್ಲದಾಗ್ಲಿ ಮಾತಿರ್ಲ ಪನ್ನೊಂದುಲ್ಲೇರು ಪಿಕ್ಚರ್ ಮಸ್ತ್ ಸೋಕೊಂಡು ಉಂದು ಯಾನಂತೂ ಇನಿ ಪಿಕ್ಚರ್ಗೆ ಪೋವಡೆ ಇರ್ ದಾದ ಬೋಡಂಡಲ ಮಲ್ಪುಲೆ ಇನಿ ಲೆತೊಂದು ಪೋಯ್ಜಿಂಡ ತೂಲೆ ಇರೇನು ಅವು ಒಂದು ಕಾರಣ ಪನೊಂದು ಕುಲ್ಯಾರಂಡ ಇರೇನ್ ತೂಲೆ ಬೊಕ್ಕ ಚೂರ್ ತೆಲಿಪುಲೆ ಇರ್ನ ಅಮ್ಮ ಬರೊಂದುಲ್ಲೇರು ಆತ ದಾಲ ತೆಲಿಪುನ ಬೊರ್ಚಿ ಮೋನೆಡ್ ಚೂರ್ ತೆಲಿಕೆ ಇತ್ತಂಡ ಯಾವ್ ಇಂದಾಂಬೆ ಮಗ ಇಡೆ ಬಾಲಗೆ ಇನಿ ಬೈಯಾಗ 7 ಗಂಟೆಗೆ ವಿನಯ್ ಗುರುಜಿನ ಪ್ರವಚನ ಉಂಡು ಐಕ್ ಇಲ್ಲೆತ್ತೊಂದು ಪೋಡವ ಏಪಲ ಪೋಡು ಪನ್ನಗ ದಾದ ಆಂಡಲ ಒಂಜಿ ಕಾರಣ ಪಂಡದು ಓಪುನನೆ ಇಜ್ಜಿ ಅಂಡ ಈ ಸರ್ತಿ ಮಾತ್ರ 7 ಗಂಟೆಗೆ ಎಂಕ್ ಪೋವಡೆ ಅಮ್ಮ ದಾದಂಬೆ ಅಮ್ಮ ಬಾನೊಂದುಲ್ಲ ದಾಲೆಜ್ಜಿ ಒಂಜಿ ನಿಮಿಷ ಅಮ್ಮ ಇಂದಯ್ಯ ಎನ್ನ ಪಾತೆರಕೇನು ಅಮ್ಮ ವಿನಯ್ ಗುರುಜಿನ ಪ್ರವಚನಗ ಪೋಪುನಾರಿಗೆ ಇನಿಯೇ ಅರೆಗ್ ಪೋಡಿಗೆ ಈ ಚೂರಿ ಅಡ್ಜಸ್ಟ್ ಮಲ್ಪು ಹಾ ಆರಾಮಡ್ ಲೆತ್ತಪೋಲೆ ಯಾನ್ ಸೀದಾ ಅಮ್ಮನೆಲ್ಲ ಪೋಪೆ ಬೊಕ ಬರ್ಪುನನೆ ಇಜ್ಜಿಡೆ ನಾನ ಇರ್ನ ಅಮ್ಮಲ ಖುಷಿ ಟಿಪ್ಪುಲೆ ಯಾನ್ ಪೋಂಡನಿಕ್ಲೆ ಮಸ್ತ್ ಖುಷಿ ಆತ ಯಾಂದಲ ಬಂಗಾರ ಕೇಂಡೇನಾ ಸೀರೆ ಕೇಂಡೇನಾ ಅತ ದುಡ್ಡು ಕೇಂಡೇನಾ ಒಂಜಿ ಪಿಕ್ಚರ್ಗೆ ಪೋಯಿಂದ ಆಸೆ ಒಂದಿತ್ತುಂಡು ಬೊಡೆದಿನ ಈತೆಲ್ಲಿ ಆಸೆ ತೀರ್ಸಾಯರ್ ಇರೇರ್ ದಾಪುಜಿ ಬೊಕ ಯಾನ್ ದಾಯ ಇಲ್ಲ ಡಿಪ್ಪೊಡು ಯಾನ್ ಪೋಪೆ ಅನ್ನ ಅಮ್ಮನೆಲ್ಲಾಗು ಅಯ್ಯೋ ಈತೆಕ್ ಪೂರ ಇರ್ಲ ಅಮ್ಮನೆಲ್ಲಾಗ ಪೋಪೆ ಪನ್ಪೆರ ಈ ಚೂರು ಮನಿ ಪೊಡ್ಚಿ ಯಾನ್ ಅಮ್ಮಡ ಪಾತೆರ್ವೆ ಅಮ್ಮ ಬಯ್ಯಗು ವಿನಯ್ ಗುರುಜಿನ್ ತುಯ್ಯರೆ ದಾದಗೆ ಆಲ್ಲ ಬರ್ಪಲಿಗೆನ ಬರಡು ಎಂತು ಪೂರ ಬೇಲೆ ಪೂರ ಆತಡತ ಬೋಡಂಡ ಬರಡು ಅವು ಅತ್ತಮ್ಮ ನಮ್ಮ ವಿನಯ್ ಗುರುಜಿನ್ ತುಯ್ಯರೆ ನನ್ನೋರ ಬೇತೆ ಪಂಡಲ ಪೋಯಿ ದಾಯ ಪಂಡ ಇನಿ ಅಲೆಗ್ ಪಿಕ್ಚರ್ ತುಯ್ಯರೆ ಪೋಡಿಗೆ ಇಜಿಂಡಾಲು ಅಮ್ಮನೆಲ್ಲಗ್ ಪೋಪಲಿಗೆ ಪೋಂಡ ಪೋವಡೆ ಏಪ ತುಂಡಲ ಮೊಲ್ಲ ಇಂದುವೆ ಆಂಡ್ ದಾದಾಂಡಲ ಪನರೆ ಗೊತ್ತಿಜ್ಜಿ ಯಾನ್ ಅಮ್ಮನಿಲ್ಲಗ್ ಪೋಪೆ ಯಾನ್ ಅಮ್ಮನಿಲ್ಲಗ್ ಪೋಪೆ ಅಂದ್ ಪೋವಡಾಲು ಆಲ್ ಪನ್ನಗ ಈತು ಪೋಡಿನಿ ಈ ಪಿಲಿಕ್ಕ ಲೆಕ್ಕಂದನ ಅಪ್ಪೆಗ್ ಎಲಿತ್ತಂಚಿನ ಮಗೆ ಎಂಚ ಪುಟುದೇನ ಇಂದಯ್ಯ ಇಂದೆ ಇರ್ ದಾದ ಪನ್ಪುನಲ್ಲ ಬೊರ್ಚಿ ಎಂಕ್ ಪಿಕ್ಚರ್ಗೆ ಪೋಡ್ ಪಂಡ ಪೋಡೆ ದಾದ ಇತ್ತೆ ನಿಕ್ಕಿತ್ತೆ ಪಿಕ್ಚರ್ ತೂಡತ ಏನಡ ಬೋಡಾಯ್ನಾತು ಪಿಕ್ಚರ್ ಡೌನ್ಲೋಡ್ ಮಲ್ತು ದೀತಿನೊಂಡು ಬೋಡಾಂಡ ಇಲ್ಲೆಲ್ಲ ಕುಲೊಂದು ತೂನು ದಾನೆ ದಾದ ಎನ್ನದರೆ ನಾನು ಯಾನ್ ಲಕ್ಷ್ಮಿ ಯಾನ್ ಏಪ ಇತ್ತಂಡಲ ಪಿಕ್ಚರ್ ಥಿಯೇಟರ್ ಡೆ ತೂಪು ಬೋಡಾಂಡ ಈ ನಮ್ಮಡ ಪಲ್ಲೆ ಯೂಟ್ಯೂಬ್ ತೀಯರೆ ವಿನಯ್ ಗುರುಜಿನ ಪ್ರವಚನ ಪುರ ಯೂಟ್ಯೂಬ್ ಡೆ ಬರ್ಪುಂಡು ಬೋಡಾಂಡ ತೂವಾಡು ಉಂಟಲ್ಲೇ ನಿಖಿಲ್ ಲಡೈ ಏಪಲ ನಿಖಿಲ್ ಪನ್ನ ಲೆಕ್ಕನೆ ಆವಡ ಇನಿ ನಿಖಿಲ್ ಯಾನ್ ಪನ್ನ ಲೆಕ್ಕ ಕೇನೋಡು ವಿನಯ್ ಗುರುಜಿನ್ ತುಯರೆಲ್ಲ ಪೋಯಿ ಪಿಕ್ಚರ್ಗ್ಲ ಪೋಯಿ ದಾದಾ ನಿಕ್ ತರಗಿರೆ ಸರಿಂಡ ರಡ್ಡದಿಕ್ ಗೊಂಚದಿ ನೆಂಚ ಬೋಪು ನಿಕ ಪಿಕ್ಚರ್ಗ್ ಫಸ್ಟ್ಗ್ ಆಜರೆಕ್ ವಿನಯ್ ಗುರುಜಿನ ಪ್ರವಚನಗ್ ಪೋಯಿ ಬೊಕ್ಕ ಅಲ್ತರ್ದು ಒರ್ಂಬರೆಕ್ ಪಿಕ್ಚರ್ ತುಯರೆ ಪೋಯಿ ಅಡೆ ಸರಿಯಂಡತ ಇಂದುವೆ ಎನ್ನ ಡಿಸಿಷನ್ ನಾನ ಏರಂಡಲ ದಾದಾಂಡಲ ಪಂಡರ್ಂಡ ಯಾ ಮನಿ ಪಂದೆ ಬೊತ್ ಜೆಪ್ವೆ ಅಂಚಂಡ ಆವು ಹಾ ಅಂಚಂಡಾವ್ ಐಕಿದೆ ಈತ್ ಬೆಚ್ಚಡ್ ಪಾತೇರುವ ಇಂದಿ ಈರ್ ದಾಯ ಈತ್ ಕೋಪ ಮಲ್ತೊನ್ವರು ಜಾಸ್ತಿ ಟೆನ್ಷನ್ ಮಲ್ತೊಂಡ್ರೆ ಬಲ್ಲಿ ಜಾಸ್ತಿ ಟೆನ್ಷನ್ ಮಲ್ತುಂಡ ಬಿಪಿ ಜಾಸ್ತಿ ಆಪುಂಡು ಅತೆ ಮಾಮಿ ಹಾ ಅಂದ್ಯ ಲಕ್ಷ್ಮಿ